ಓಪನ್ ಬಾತ್ ಪನ್ನ ಮುಲ್ಪ ಆಪಾಗ ಮಸ್ತ್ ಇಲ್ಲು ಪೂರ ದಾಲ ಇಜ್ಜಿ. ಮಸ್ತ್ ಎಂಜ ಅನ್ಪೇರು ಗುಡ್ಡದ ನಡು ಊಟ ಉರ್ತಿ ಇತ್ತೀನಿ ಆರು ಉರ್ತಿ ಐತೀನಿ ಇಲ್ಲಾಡು. ತುಲೆ ಚಿಮಿನಿ ಪೂರ ಅಲ್ಪ ದೀವೊಂದಿತ್ತೆ ತುಲೆ. ಚಿಮಿನಿ ಅಲ್ಪ ಗೋಡೆ ಹಿಡಿದು. ಹಲೋ ಎವ್ರಿವನ್, ನಿವೇದಿತಾ ದಿನೇಶ್ ವ್ಲಾಗ್ಸ್ ಮಾತೆರೆಗಳ welcome. ಇನಿ ಎನ್ನ ಕಸಿನ್ನ marriage the second day. Second day ಪೊನ್ನನ ಇಲ್ಲ ರಿಸೆಪ್ಷನ್ ಅಂಚೆ ಅಂಕಲ್ ಪೋವೊಂದಿಲ್ಲ. ಮುಲ್ಪ ಸುಷ್ಮಿ ಇಲ್ಲಲ್, ಮುಲ್ಪ ಅಣ್ಣೀರುಲ್ಲೇರು. Good morning. ಅಂಚ ಒಂದು ಪೊನ್ನನ ಇಲ್ಲು ನಮ್ಮ ಕೇರಳ ಉಪ್ಪಲ ಉಳಾಯಿ ಅಂಚ ಪೋವೊಂದುಲ್ಲ. ಎಂಕ್ಲು ಕಾಂಡೆ ಪೂರ ಬ್ರೇಕ್ಫಾಸ್ಟ್ ಪೂರ ಮಂತದು ರಮಕ್ಕ ಬಿದಣ್ಣಿ ಅವಳು ಬರೋಂದುಲ್ಲ ಅದಕ್ಕೆ ಅಕ್ಲ. ಅಂಚ ಎಂಕಲ್ ಪಂಪಾಯಿಲ್ ಫಸ್ಟ್ ಪೋದು ವೆಯ್ಟ್ ಮನ್ಪ ಐದೊಕ್ಕ ಎಂಕ್ಲು ಒಟ್ಟಿಗೆ ಪೋಪ. ಎಂಕ್ಲೆ ಪೊನ್ನನ ಇಲ್ಲು ಗೊತ್ತುಚ್ಚಿ. ಸುಷ್ಮಿ ಶೋಕಡೆ ರೈ ರೆಡಿ ಆದ ಕುಲ್ದಲ್ ಕಾಡು ಕುಲ್ದು ಪನ್ಪುನಿ. ಯಾನ್ ರೆಡಿ ಆದ ಕುಲ್ದೆ, ಬೇಗ ಲಾಗ್ ಸ್ಟಾರ್ಟ್ ಮನ್ಪುಲ. ತಪ್ಪುಜಿ ಅಲ್ಲ ಲಕ್ಷ್ಮಿ, ಹೊಸ ತಂಗಿ ಅದ. ಅರಚ್ಚ ಮಂಜಲ್. ಅರೆಚ್ಚ ಮಂಜಲತ್ತವ ಅರೆಚ್ಚ ಒಂದು ಪಚ್ಚ. ಅರಚ್ಚ. ಅರೆಚ್ಚ ಪರ್ಪಲ್, ಅರೆಚ್ಚ ಪಚ್ಚ ಎನ್ನ ಎನ್ನ ಒಂದು ಕಲರ್ ಕಲರ್. ನಾನು ಕೋಲಾಟ. ಎಂಜ ಕೋಲಾಟ ಈತ ಸಕೊಂಡು ಅಂಗಿ ಪಾಡು ನೇಚರ್ ಒಂಜಿ ಸಲ ದೆತೊನ್ನು ಐನ್ ಬೊಕ ಅಂಚನ್ ದೀಪು ಬೊಕ ಏರೆ ಗಂಟಲ ದಾದ ಅನ್ಪುಲ್ಲ ಅಷ್ಟೇ. ದಾದ ರಶ್ಮಿ? ಕಮೆಂಟ್ ಬಂತು ಬನೋಡಿಗೆ. ಏರ್ಲ ಕಮೆಂಟ್ ಅನ್ಪುಚ್ಚಿ. ಎಂಕ್ಲೈತೆ ಮುಲ್ಪ ಗರುಡಿ ಟೆಂಪಲ್ ದಲ್ಪ ಪೋವೊಂದುಲ್ಲ. ಯಾರು ಪಪ್ಪ ನೂದು ಸಲ ಫೋನ್ ಅಂತೀರಿ ಇಂಕ್ ಓಲಾರು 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 ಅಂದ. ಅಕ್ಕಲು ಅಲ್ಪ ನನಲ್ಲ ಅವಲೇ ಉಳ್ಳೇರು ಇಂದಳಿಗೆದ ಬೊಂಡ ತುಲೆ ಮುಲ್ಪ ಪಪ್ಪ ಆತೀರಿ ಎಂಕ್ಲೆ ಮೊಕ್ಕ ಮುಲ್ಪ ಅದಕ್ಕಿನಿ ಪಂಪಾಯಿಲ್. ಹಾಯ್ ಪಪ್ಪ. ಹಾಯ್. ಹಾಯ್ ಬಚ್ಚಣ್ಣ. ಹಾಯ್. ಓಕೆ, ಮತ್ತೆ ಎಂಚೊಲ್ಲರು? ಬಾಂಬೆ ಸ್ಟಾರ್ ಅಣ್ಣ ಇದಕ್ಕೆ ಎಂಚ ಬಾಂಬೆ ಸ್ಟಾರ್ ಪುದರ್ ಬತ್ತೀನಿ? ಈ ಅದು ದಿನ ಅಂದಿದ್ದೀನಿ ನಾನು ಸಕ್ಕತ್ ಗೊತ್ತಿದೆ. ಇಪ್ಪಲ ಯಾಪಲ ಹಚ್ಚಿನ ಒಂದು. ಅಲ್ಲೇ. ಆರು ಮುಂಬೈ ಹಿಡಿತೇರು ಪಚ್ಚಣ್ಣ. ಅಲ್ಲ. ಹಾ, ಮುಂಬೈ ಹಿಡಿತೇನೆ ಈಗ ಬಾಂಬೆ ಸ್ಟಾರ್. ಅದು ತಮಿಳ್ನಾಡು ಒಂದು ಗೊತ್ತೇ ಇಜ್ಜಲ್ಲ. ತಮಿಳ್ನಾಡು 14 ವರ್ಷ ಇತ್ತೆ. ತಮಿಳ್. ತಮಿಳ್ನಾಡು. ಪಪ್ಪ ಭಯಂಕರ ಚಾಲು ಪಪ್ಪ ಉಂಡೇರು. ಅಲ್ಪ ಗಾಡಿಡು ಬ್ಯಾ ಒಂದು ಬ್ಯಾಗ್ ಉಂಡು ಒಂದು. ಅಂಚ ಬ್ಯಾಗ್ ದಿಯರೆ ಪೋಯಿನಾರು ಸೀದಾ ಬಸ್ಗೆ ಬರ್ತದೆ, ಸೀದಾ ಹೋತಿನಾರು ಬಸ್. ಎಂಕಲ್ ಅವಳು ಕಾತದ ಬಾಕಿ. ಓ ಓ ಅಲ್ಪ ವೈಟ್ ಕಲರ್ದ ಬಸ್ ಐಟ್ ಪೋತೇರಿ. ಯಾನ್ ಬಗ ಫೋನ್ ಮಂತದ ಬನ್ನಿ ನೀವು ಓಲಾರಿ ಅಂತ ಆ ಸೊನ್ನಾಗ ಬಸ್ ಸೀದಾ ಹೋತಿ. ಆಂಡೆ ದೇಶಬಾರ್. ದೇಶ ಪಾಡ್ದಾನೆ. ಎಂಕಲ್ ಸಮ್ಮನದಲ್ಲಿ ಪಡ್ತು ಪನಸ್ಪುರ ಮಂತದ್ದು ಸೀದಾ ಮುಲ್ಪ ಒಂಜಿ ಅಜ್ಜಿನ ಇಲ್ಲುಂಡು. ಅಂಚ ಬೈದೆ ಎಂಕಲ್ ಮೂಲೆ ಜೋಡ್ ಕಲ್ಲಿಡು. ಏತ್ ವರ್ಷ ಬಕ್ಕ? 2008 ಬತ್ತೀರ ಇದೇಗ ಐದಕ್ಕ ಬೈಜೆ ಫಸ್ಟ್ ಟೈಮ್ ಬರೋದು. ಅಪ್ಪಗ ಏರಿಯಲ್ಲಿ ಎತ್ತ ಕಿನ್ನೆ ಅಪ್ಪ ಎಲ್ಲಿ? ಸಣ್ಣ ನಾ ಎಂಟನೇ ಕ್ಲಾಸಲ್ಲಿ ಇರ್ತೇನೆ. ಅಪ್ಪಗದ ಮೆಮೊರೀಸ್ ಪೂರ ಉಂಡು. ಮಸ್ತ್ ಉಂಡು ಮೆಮೊರೀಸ್, ಮಸ್ತ್ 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 ಉಂಡು ಮುಲ್ಪ. ಆಡೈತೆ ಪುರ್ಸೊತ್ತಿಜ್ಜಿ ಬಲೆ ಹೋಯ್. ಅಂಚ ಅಪ್ಪಗ ಬತ್ತದ ಮೂಲು ಮೂಲು ರಬ್ಬರ್ದ ತೋಟ. ರಬ್ಬರ್. ತೋಟ ಇಜ್ಜೆಂದು. ರಬ್ಬರ್ ದೆತ್ತೊಂತಲ್ಲಿ. ಹಾಂ, ಇತ್ತ ಪೊಸತ್ ನಾರ್ತಿ. ಅಂಚೆ ಬಲೆ ಬಲೆ ಪೋಯಿ ನಮ್ಮ. ತುಲೆ ಒಂದುವೆ ಎನ್ನ ಅಮ್ಮನ ದೊಡ್ಡಮ್ಮನ ಇಲ್ಲಿ. ಎಂಕಲ್ ದುಂಬು ಎಲ್ಲಿ ಒಪ್ಪುನಾಗ ಇಲ್ಲಾಗ ಬರೋಂದಿತ್ತ. ಮೂಲು ಶನಿವಾರ ಬತ್ತಂಡ ಆದಿತ್ಯವಾರ ಬಯ್ಯಾನಾಗ ಪೋವೊಂದಿತ್ತೀನಿ ಅಂದು ಪೋಯರ ಮನಸ್ಸಿಜ್ಜಿ ಅವರ ರಜಾ ಅಂತ ಇತ್ತು ಮುಲ್ಪ. ದಾದಾಪುರ ಇರ್ನ ಮೆಮೊರೀಸ್ ಉಂಡು ಮೂಲು? ಮೆಮೊರೀಸ್ ಸುಮಾರು ಉಂಡು ಮೆಮೊರೀಸ್. ಎಂಕಲ್ ಅಲ್ ತಿರ್ತದ ಕುಂಟಾರ್ದನಿತ್ತ ಓ ಅಲ್ಪ. ಅಲ್ಪ ತೀರಿತ್ತದೆ ಹೋಲಿ ಕುಂಟಾಡ್ತಂದು ಕಲ್ಲುಂಡ. ಒಂದು ಗೋಯಲ್ ಓ ಅಲ್ಪ ಕುಂಟಾರ್ದನಿತ್ತೀನಿ ಅದೇ ಅಮ್ಮ. ಗುವೆಲ್ ಉಂಡು ತಿರ್ತ. ಓ ಅಲ್ಪ ಉಂಡು ಅದೇ ಗುವೆಲ್. ಒಂದು ಬಲ್ಲೆ ಬೇಗ ಜೊತೆ ಒಂದು ಪೋಪುನಿ. ಒಂದಿನ ಸುಸ್ಮಿ ಎಳ್ಳೆ ಬಾಲ ಇತ್ತಲ್ಲ ಅಪ್ಪಾಗ. ಎತ್ತ ಮಲ್ಲ ಆತಲ್ ಟೀಚರ್. ಅವಾಗ ಅಜ್ಜಿ ಬೀಡಿಗಮ್ಮಿನ ಓದಿತ್ತೇರಿ ಯಾನ್ಲ ಅಮ್ಮಲ ಅಲ್ಪ ಕುಂಟಾರ್ದ ಒಂದಿತ್ತ. ಅಪ್ಪಾಗ ಒಂಜಿ ಒಂದು ಬಜಿ ಹಾ ಇಂಚಿನ ಹಾಲು ಪುಚ್ಚತೆ ಅಮ್ಮ. ಅಲ್ಪುಚ್ಚೆ. ಹಾ, ಹಾಲು ಪುಚ್ಚೆ. ಅವು ಬತ್ತದ ಕಂಡಿಡು ಸುಸ್ಮಿನ್ ತೋಯ್ತು. ಸುಸ್ಮಿ ಬೂರ್ಕಟ್ ಬಾಲೆ ಟೀಚರ್ ಟೀಚರ್ ಬಾಲೆ ಇತ್ತಲ್ಲ ಅಪ್ಪಾಗ ಅಂದು ಆಯ್ತು. ಸೌಂಡುಗು ಎಂಕಲ್ ಅಲ್ಪ ಆಡ್ದು ಬಲ್ತಾ ಇದ್ದೀನಿ ಮುಲ್ಪ ಮಿತ್ತು. ಬಗ್ಗ ಮೀ ಒಂದಿತ್ತೀನಿ ಒಲ್ರು. ಮೀ. ಬೆಂದಿರು ಅಲ್ಪ ಅತ್ತನೆ. ಅಂದೆ ಒಂಜಿ ಬೆಂದರು ಉಂಡೆ ಓ ಅಲ್ಪ ಉಂಡತೆ. ಹಾ, ಅವು ಒಂಜಿ ಓಪನ್ ಬೆಂದರು ಇತ್ತಂಡೆ. ಐಡ್ದೊಕ್ಕ ಇಂದ ಮುಲ್ಪನೆ ಒಂಜಿ ಇತ್ತಿನ ಅದೇ ಸುಸ್ಮಿ ಮೂಲೆ ಇತ್ತಿನ ಅದೇ. ದುಂಬು ಓಪನ್ ಬಾತ್ರೂಮ್ ಅತ್ತೆ. ಮೂಲೆ ಐತೆ ದೊಡ್ಡ ಅಮ್ಮನ. ಅಮ್ಮ. ನೇಬರ್ಸ್ ಪೂರ ಗುರ್ತಂಡೆ ಎಂಕ್ ಮುಕ್ಲ ನೇಬರ್ಸ್ ಮಸ್ತ್ neighbors. ಕಲ್ಯಾಣ ಕಜ್ಜೇರೆ, ಕಲ್ಯಾಣ ಕಜ್ಜೇರ ಅದ ಬಲ್ಲೆ ಸೀತ ಹತ್ತಿನ ಪಾತೇರ್ನೆಂದು. ಅಮ್ಮ ಮಸ್ತ್ ಫೇಮಸ್. ಅವನ್ನ ಸೀತಾರಣ ಸೀತಾರಣ ಮಾಮಿ. ಸುಸ್ಮಿನ. ಬಾಲ ಸೀತಾರ ಜ್ಞಾನ ಬಾಲ. ಬಗ್ಗದ ಅದೇ ಉಂಟು. ಬೊಕ್ಕ ಎಂಕಲು ಅಲ್ಪ ಗುಬ್ಬೊಂದಿತ್ತ ಈ ಮುಲ್ಪ. ಅಲ್ಪ ಟಚ್ ಪ್ಯಾಲೇಸ್. ಸುಸ್ಮಿ ಮುಲ್ಪ ಉಂದೆಲ್ಲ ಪುಂಡ ಮುಲ್ಪ ಮೂಲು ಒಂಥರ ಗುಹೆ ತಲಕನೆ ಇತ್ತು ನೆಟೆ ಇಂಚ. ದುಂಬು ಮುಲ್ಪ ಗುಹೆ ತಲಕ ಇತ್ತು. ಅಲ್ಪ ದೇವೆರ್ನ ಕಲ್ಲುದ ಲೆಕ್ಕ ಪೂರ ಮಂತದು ಅವ್ರ ಎಂಕಲ್ ಗೊಬ್ಬೊಂದಿತ್ತ ಅವಾಂಡ. ಮುಲ್ಪ ಅಜ್ಜಿನ ಇಲ್ಲದ ಹಾಲ್ ಉಂಡು ಎದುರು. ಎದುರುಡು ಹಾಲ್. ಐದು ಪಕ್ಕ ಒಂದು ಹಾಲ್. ಒಂದು ಹಾಲ್, ಒಂದು ಮಿಡ್ಲದ ಚಾವಡಿ. ಪಕ್ಕರ. ಎಂದು ಹಾಲ್ ಅದೇ. ಅವು ಹಾಲ್, ಒಂದು ನಡುಟು ಒಂಜಿ ಚಾವಡಿ. ಮುಲ್ಪ ಮಣ್ಣದ ನೆಲ ಇತ್ತು. ಮಣ್ಣು ಮಣ್ಣದ ನೆಲಕ್ಕೆ ಅಂಬಿ ಪೂಜಿದ್ ಮುಲ್ಪ ಮನ್ಸೊಂದಿತ್ತ. ಅವಳು ಪಿರೈಡ್ ಮಾತ್ರ ಸಿಮೆಂಟ್ ಪಾಡ್ದಿತ್ತು. ಅದಕ್ಕೆ ಮುಲ್ಪ ಒಂಜಿ ರೂಮ್ ಉಂಡು ಈಮೆ ಸೈಡ್. ಮೂಲ ಅಡಿಗೆದ ರೂಮ್ ಮತ್ತೆ. ಅತ್ತತ್ತು ಮುಲ್ಪ ಒಂಜಿ ರೂಮ್ ಇತ್ತು. ಅದಕ್ಕೆ ಮುಲ್ಪ ಒಂಜಿ ದೇವರನ ಸ್ಟ್ಯಾಂಡ್ ಇತ್ತ. ಅದಕ್ಕೆ ಮುಲ್ಪ ಒಂಜಿ ತುಳಿ ಐತ ಮರ ಇತ್ತೆಲ್ಲ ಉಂಟು. ಇತ್ತಲ ಉಂಡು ಮರ ಇತ್ತ. ಐಡ್ದು ಬೊಕ್ಕ ಮುಲ್ಪ ಒಂಜಿ ಬಿದುರ್ದ ಒಂಜಿ ಸ್ಟಾ ಮಿತ್ತು ಬೋಪುನ ಅಟ್ಟಗ್ ಬೋಪುನ ಒಂಜಿ ಬಿದುರ್ದ ಒಂಜಿ ಒಂದು ಇತ್ತುಂಡು. ಲೆಂಚ್ ಲೆಕ್ಕನೆ. ಐದ ಕಿಚನ್ ರೂಮ್ ತೋರಿಸ್ಬೇಕು, ಬಲಿ ಬಲಿ. ಮೂಲ ಕಿಚನ್ ರೂಮ್. ಒಂದು ಕಿಚನ್ ರೂಮು, ಮುಲ್ಪ ಕಿಚನ್ ರೂಮು. ಅಜ್ಜಿನ ಇಲ್ಲಾಡು ವಾಶ್ರೂಮ್ ಇಜ್ಜಾಂಡ್. ವಾಶ್ರೂಮ್ ಇತ್ತನಲ್ಲ, ಓಪನ್ ವಾಶ್ರೂಮ್ ಇತ್ತಂಡೆ. ಗುಡ್ಡೆ ಬಂತಿನ. ಐದೊಕ ಟಾಯ್ಲೆಟ್ ಗುಡ್ಡೆಗೆ ಹೋಗಿದ್ದೀನಿ, ಟಾಯ್ಲೆಟ್ ಗುಡ್ಡೆ ಹೋಗಿದ್ದೀನಿ. ಐದು ಬೊಕ ಮುಲ್ಪ ಮಣ್ಣದ ನೆಲ ಇತ್ತೀನಿ. ಮುಲ್ಪ ಅಂಬಿ ಆಡ್ ಆಡ್ಕೊಂಡಿದ್ದೇವೆ. ಐದಕ್ಕ ದಿಕ್ಕೇಳ್ಡೆ ಯಾರು ಪ್ರತಿ ಒಂಜಿ ವಸ್ತುಲ ದಿಕ್ಕೇಳ್ಡೆ ಸೂ ಮಂತದ ಕುಕಿಂಗ್ ಮಂತೊಂದಿತ್ತೀರ. ಒಂಜಿ ಕಜಿಪುದ ಟೇಸ್ಟ್ ಬೇತೆ. ಐದೊಕ ಎಂಡ ಮಸ್ತ್ ಮೋಕೆ ಅಜ್ಜಿ ಲೆಮನ್ ಆ್ಯಂಡ್ ಫಸ್ಟ್ ಪುಲ್ಲಿ ಅಂಚ ಅದು ಎಂಡ ಮಸ್ತ್ ಮೋಕೆ. ಐದೊಕ ಜಂಗ ಇತ್ತಂಡೆ. ಜಂಗ ಪನ್ನಡ ಅವೇ ಸ ದುಂಬುದಾಗ್ಲಿ ಪೂರ ತುಪ್ಪ ಬೆಣ್ಣೆ ಅವು ಪೂರ ಕಟ್ಟದಿಂಚ ದೀವೊಂದಿತ್ತೀರ. ತೌತೆ ಎಲ್ಲ ದೀವಂತೀರಿ ಕಟ್ಟ. ಅಂಚ ಪೂರ. ತೌತೆ, ಕುಂಬುಡ, ಕೆಂಬುಡೆ. ಐದಕ್ಕೆ ಅಜ್ಜಿಗೆ ಪುಚ್ಚ ಐತೇನೆ. ಬೊಕ ಜಾಸ್ತಿ ಅಜ್ಜಿಡ ಇತ್ತಿನ ಒಂಜಿ ಆ್ಯಂಟಿಕ್ ಪೀಸ್ ಪಂಡ ಒಂದು ಮಣ್ಣುದನೇ ಪೂರ. ಆರು ಅರಿ ಸಮೇತ ಮಣ್ಣುದ ಬಾಜನಡೇ ದೀವೊಂದಿತ್ತೀನಿ. ಮೊಳ ಮೊಳ್ಳ ಬನ್ ಮಣ್ಣುದ ಬಾಜನ ಇತ್ತು. ಕಡೆ ಮಿಕ್ಸ್ ಇಜ್ಜಂದು ಕೈಟೆ ಕಡೆ ಅಂಚಿನ ಎನ್ಮನೆ ಕ್ಲಾಸ್ ಉಪ್ಪು ನಂಗೆ ಏನು ಅಪ್ಪಗ ಅಂಚನೆ ಇತ್ತು. ಲೈಫ್ ಸ್ಟೈಲ್ ಇತ್ತ ಇತ್ತದು ಅಂಚನೆ ಇತ್ತದು ಬೇರೆ ಯಾರು. ಬೊಕ ಪುಲಿ ಪೂರ ಸ್ಟೋರ್ ಮಂತ ದೀವೊಂದಿತ್ತೇರು. ಇತ್ತ ಅಜ್ಜಿ ಏತು ಟೈಮ್ ಮೂಲ ಇತ್ತೀರಿ ಅದು ಡೆತ್ ಆಯ್ನ ಅವಳು? ಯಾನ್ ಏಯ್ಟ್ ಸ್ಟ್ಯಾಂಡರ್ಡ್ ಉಪ್ಪುನಾಗ ಮುಟ್ಟಲ ಮೂಲ ಇತ್ತೀರು. ಬೊಕ್ಕ? ಐದಕ್ಕೆ ಮುಲ್ಪ ಸೇಲ್ ಮಂತದು ಆರಾಧ ಮೆಕ್ಕೆನೊಟ್ಟಿಗೆ ಸಿಟಿಗೆ ಪೋಯೆರ್. ಅಂಚಾದ್ ಈ ಸೇಲ್ ಮಂತದು ಪೋಯಿನಿ. ಐದು ಬೊಕ್ಕ ಒಂದು ಜಾಲ್ ಇತ್ತಂಡ ಜಾಲ್. ಐದು ಬೊಕ್ಕ ಮುಲ್ಪ ಬಾತ್ರೂಮ್ ಇತ್ತು. ಮುಲ್ಪ. ಇದೆ, ಒಂದು ಓಪನ್ ಬಾತ್ರೂಮ್ ಇತ್ತು ಮುಲ್ಪ. ಮುಲ್ಪ ಇಂಚ ಗೋಡೆ ಇತ್ತಂಡು, ಫುಲ್ ಇಂಚ ಗೋಡೆ ಇತ್ತಂಡು. ಅಜ್ಜಿಡ ಕೋರಿ ಪೂರ ಇತ್ತಂಡು. ಮಸ್ತ್ ಓಪನ್ ಬಾತ್ರೂಮ್ ಪನ್ನ ಮುಲ್ಪ ಆಪಾಗ ಮಸ್ತ್ ಇಲ್ಲ ಪೂರ ದಾಲ ಇಜ್ಜಿ. ಮಸ್ತ್ ಎಂಜ ಅನ್ಪೇರು ಗುಡ್ಡದ ನಡು ಊಟ ಉರ್ತಿ ಇತ್ತೀನಿ ಆರು ಉರ್ತಿ ಐತೀನಿ ಇಲ್ಲಾಡು. ತೊಲೆ ಚಿಮಿನಿ ಪೂರ ಅಲ್ಪ ದೀವೊಂದಿತ್ತು. ತೊಲೆ. ಇಂದೆ. ಚಿಮಿನಿ ಅಲ್ಪ ಗೋಡೆ ಹಿಡ್ದು ಮಂತಾಯ್ತೀರು. ದುಂಬುದೊಂಜಿ ಮರತ ಕಂಡಿ ಉಂಡು. ಅಂಡ ಇತ್ತುದುಂಡ ಇತ್ತುದು ಬೇರೆ ಮೂಲೆ ಬೇಜಾರಪ್ಪನ ಮಸ್ತ್. ಇಂಕ್ ಜಾಸ್ತಿ ಎನ್ನುಂಡಾರ್ನ. ಅಂಚ ಇಂಕ್ ಮಸ್ತ್ ಸಮಯ ದಿಂಚಿ ಬರೋಡು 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 ಒಂದು ಇತ್ತೇನೆ. ಅಂಚ ಫೈನಲಿ ಬತ್ತೆ. ಮಂಚ ಇತ್ತು ಮುಲ್ಪ. ಯಾನ್ ಅಜ್ಜಿಲ ಮುಲ್ಪ ಮಿತ್ತು ಮಂಚ ಜತ್ತೊಂದಿತ್ತ. ಪಪ್ಪ ಅಮ್ಮ ಪೂರ ತಿರ್ತಿಡು, ಸುಸ್ಮಿ ಪೂರ ತಿರ್ತು, ಟೀಚರ್ ಪೂರ ತಿರ್ತು ಜತ್ತೊಂದಿದ್ದೀನಿ. ಐಡ್ದು ಬೊಕ್ಕ ದಾದ ಬಂಡ ಮುಲ್ಪ ಕುಂಟಾಜಿನ ಒಂದು ಇತ್ತುಂಡು. ಒಂಜಿ ಕುಂಟ ಅಜ್ಜಿನ ದೀಪನ ಪೂರ. ಅಜ್ಜಿ ಜನ ಟೈಮಿಗೆ ಯಾನ ಸೀರೆ ಇರ್ತದೆ, ಯಾನ ಸುತ್ತೋತಿತ್ತು. ಅಜ್ಜಿ ಬಂದಾಗ ಪಿರಂಚನ್ ದೀಪ ದೇಪಂಡಾರ್ನ ವಸ್ತು ನಾನು ಬಿಟ್ಟರೆ ಬಿಡೋಣ ಚೆನ್ನಾಗಿ. ಐಡ್ದೊಕ್ಕ ತುಲೆ ಒಂದು ಯಾನು ಪತ್ತ ದಿನ ಚಿಂಗಮ್ದ ಸ್ಟಿಕ್ಕರ್ ಇತ್ತಲ ಉಂಡು ತುಲೆ. ನೀವು ಇತ್ತ ಪತ್ತ ದಿನ ಚಿಂಗಮ್ದ ಸ್ಟಿಕ್ಕರ್ ಏತ್ ವರ್ಷ ಅಂಡಿ ಅವ ಅಪಗ ತಿಕ್ಕೊಂತ ಅದ ಒಂಜ ಸ್ಪೈಡರ್ ಮ್ಯಾನ್. ಕರೆಂಟ್ ಇತ್ತಲ್ಲ ಅದೇ? ಹಾಂ, ಕರೆಂಟ್ ಪೂರ ಇತ್ತು. ಕರೆಂಟದ ವ್ಯವಸ್ಥೆ ಮತ್ತು ಅಪಗನೆ ಇತ್ತು. ಬೊಕ ಮಸ್ತ್ ಎಡ್ಡೆ ಒಂದಿತ್ತು ಮುಲ್ಪ. ಪೀಸ್ಫುಲ್. ಏನ ರಗಲೆ ಇಜ್ಜಿ. ಬೊಕ ಉಂದು ಪೂರ ದಾಲ ಇಜ್ಜಿ, ಜಂಕ್ ಫುಡ್ ಪೂರ ದಾಲ ಇಜ್ಜಿ ಮುಲ್ಪ. ದಾದ ಇತ್ತಂಡಲ್ಲ ಬೆಚ್ಚ ಬೆಚ್ಚ ಮಂತದ ತಿನ್ಪುನಿ. ಬೊಕ ಎಂಕ್ ಗೆಂಡದಡ್ಡೆ ಪಂಡ ದುಂಬು ಮಸ್ತ್ ಇಷ್ಟ. ಅಜ್ಜಿ ಅಮ್ಮ ಬರ್ಪುನಿ ಬನ್ನಾಗ ರಾಸಿ ಗೆಂಡದಡ್ಡೆ ಮಂತದ ಇವ. ಸಮಾಕೆರೆಂಗ್ಲ ತಿಂತಾರ ಅನ್ನದ. ದೈಗೆ? ಹತ್ತು ಗಂಟೆ ಕಾಯಿ ಮಾತು. ಗೆಂಡ ಕೆರೆಂಗ್ ಪೂರ ತಿನ್ನೋದು. ರಬ್ಬರ್ದ ಬಗ್ಗೆ ಉಂಟೆ. ಒಂದು ರಬ್ಬರ್ದ ಮರ. ರಬ್ಬರಿ ಲಬ್ಬರತ್. ಒಂದು ರಬ್ಬರ್ದ ಮರ, ಒಂದು ರಬ್ಬರ್ ಒಂದು ಐತ ಪೇರ್. I ಕಡ್ದನ ಕುಜಿಲ್. ಬೊಕ ಎಂಕ್ ಗೊತ್ತು ಪುಣೆ ರಬ್ಬರ್ ತರೆಕ್ ವಾಡ್ನ ಮಾತ್ರ ತಕ್ಕದಾಲ. ಅಂದ ಐಟಮ್ ಅಂದಿನ ಅದು. ಅದು. ಅವು ಮೇಡಗೆ ಅನ್ಕ ದೊಡ್ಡ ಡಾರ್ ಬಂದ್ಬೇಕು. ಓ, ಅವು ಟಯರ್ ಒಂದು ಪೆರೆಗೆ. ಅಂಚ ಅಜ್ಜಿನ ಇಲ್ಲಾರ್ದ ಎಂಕಲ್ ಪೋವೊಂದುಲ್ಲ. ಇಲ್ಲಾಗ ಸೀದಾ ಮಂಜೇಶ್ವರ ಪೋವೊಂದುಲ್ಲ. ಓಲ ಅಣ್ಣೇರುಲ್ಲೇರು. ಮೆಮೊರೀಸ್. ಮೆಮೊರೀಸ್ ಇಲ್ಲ ಅಂತದ್ದು ಮಸ್ತ್ ಖುಷಿ ಆಯ್ತು. ಮಸ್ತ್ ಸಮಯ ದಿಂಚಿ ಒಂದು ಬೋಡು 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 ಬರೋದಿಲ್ಲ. ಯಾಪಲ ಸ್ಟೋರಿ ಪಂಡ ದಿಂಬೇರ್ನ ಮಂಡಿ ತಿನ್ನೊಂದಿಪ್ಪೆ. ಒಂಜಿ 100 ಸತಿ ಸ್ಟೋರಿ ಕೇಂದ್ರ ಇದು. ಫೈನಲಿ ಆ ಸ್ಟೋರಿಗೆ ಒಂಜಿ ಪುಲಿಸ್ ಸ್ಟಾಪ್. ರಿಯಾಲಿಟಿ ದಿಕ್ಕುಂಡು, ರಿಯಾಲಿಟಿ ರಿಯಾಲಿಟಿ. ಅಂದ್ ಮಸ್ತ್. ಆ ಅಂಚ ಮೂಲ ಒಂಜಿ ಉಂಡು ತುಲೆ, ಒಂಜಿ ಸಂಕ. ಸಂಕ ಸ್ವಲ್ಪ ಸುಸ್ಮಿ ಹೊಡ್ದಿನತ್ತು. ಒಂಚೂರು ಅಲ್ಪ ಮಿತ್ತರ್ದು ಬಂದಾಗ ಅಪಗ ಡಾಮಾರ್ದ ರೋಡ್ ಇಜ್ಜಂಡ್. ಒಂದು ಇತ್ತನ ಮಣ್ಣು ಇತ್ತಂದು. ಅಪಗ ಬರ್ಸ ಟೈಮ್. ಪಪ್ಪ ಸ್ಲಿಪ್ಪರ್ ಪಾಡ್ದಿತ್ತೀರ. ಅವು ಜಾರ್ದು ತಿರ್ತು ಬೂರ್ನಿ ತಿರ್ತು ಬೂರ್ದು. ಆ ಮುಲ್ಪ ಈ ದೇವಸ್ಥಾನ ಅವು ಎತ್ತರ ಇಜ್ಜಂಡು. ಅಲ್ಪ ಅಂಚ ಎತ್ತರ ಇಜ್ಜಂಡು. ಅವು ಲೆವೆಲ್ ಇತ್ತು. ಅಲ್ಪ ನೀರು ಫುಲ್ ಜಿಂಜಿದುಪ್ಪುಂಡು ಮುಲ್ಪ. ಅಲೇನು ಬಾಲೆ ಬಾಲೆ ಇತ್ತಲ್ಲ ಅಲ್ಲಿ, ಸುಷ್ಮಿ ಟೀಚರ್ ಅಲ್ಲೇನು ಮುಲ್ಪ ದೆಕ್ಕದು ನಿಂಗೆ ಕಂತದ್ದು. ಬಾಕಿ ಇನ್ನೆ ಇತ್ತಲ್ಲ. ಈ ದೇವಸ್ಥಾನದ ಇದು. ಆರ ಬೈ ಆರ ತೋಡದ ನೀರು ದಿಕ್ಕಿದೆ. ಆಲಿ ಎಲ್ಲಿಯ ಬಿಟ್ಟಿ ಸಿತ್ತಲು. ಅವ ಅಜ್ಜಿ ಏರ್ ಪಂಡ ಎನ್ನ ಅಮ್ಮನ ದೊಡ್ಡಮ್ಮ, ಸ್ವಂತ ದೊಡ್ಡಮ್ಮನ ಇಲ್ಲ ಅಲ್ಪ ಇತ್ತೀನಿ. ಆರು ಸೇಲ್ ಮಂತದ ಪೋತೇರು. ಬಟ್ ಅವ ಒಂಜಿ ಮೆಮೊರೀಸ್ ಇತ್ತು ಮಸ್ತ್. ಅಂಚ ಎಂಕಲ್ ವರ ಅಂಚ ಸಮ್ಮನಾಗ ಒಂದು ರೂಟ್ ಪೋಯರೆ. ಅಪಗ ಮಸ್ತ್ ವರ್ಷ ನಾನು ಪೋವಂದೆ. ಅಂಚ ಅವರ ಅಕ್ಲೇನ್ ತೂದು ಬರ್ಕಂದ. ಅವ್ಲೇನ ಅಜ್ಜಿ ಇಜ್ಜೇರು. ಬಟ್ ಅಲ್ಪ ಅಮ್ಮನ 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 ಕಸಿನ್ನ ಇಲ್ಲುಂಡು ಅಲ್ಪ. ಅಂಚ ಅರೇನ್ಲ ತೂದು ಬತ್ತಿಲ್ಲ ಕಾಪುನ ಮಂಡದು ಎಂಕಲ್ ಪೋಯಿ ನಡೆಗ್. ಅಣ್ಣ ಮಸ್ತ್ ಮೆಮೊರೀಸ್ ಪೂರ ಇತ್ತುಂಡು. ಯಾನ್ ಎಲ್ಲಿ ಒಪ್ಪುನಾಗ ಪೂರ ಅವ್ಲೈತೀನಿ ಜಾಸ್ತಿ. ಅಂಚ ಒಂಜಿ ಅಜ್ಜಿನ ಇಲ್ಲು ತೂಯಿಲಕಲಾಂಡ್, ಜಾಗೆ ತೂಯಿಲಕಲಾಂಡ್. ದುಂಬುದ ಮೆಮೊರೀಸ್ ಪೂರ ಪೀರ ಬತ್ತುಂಡು. ಅಮ್ಮ ಅವ್ಲೈತೀನಿ. ಅಮ್ಮನ ಎನ್ನ ಅಜ್ಜಿ ಲೆತೊಂಪೋದು ಸಾಂಕ್ದಿನಿ ಮದ್ಮೆ ಮಂತ್ ಕೊಡ್ತೀನಿ ಪೂರ ಅಲ್ಪನೆ. ಅಂಚ ಅದೇ ಅಮ್ಮ. ಮಸ್ತ್ ಖುಷಿ ಆಂಡ್. ಆರ ಅಜ್ಜಿ ಪೂರ ಪುರ್ಂಗ ಪುರ್ಂಗ ದೀರೆಗೆ ಕೊರೊಂತೆ. ಎಂಕೆ ಕೊರೊಂದಿತ್ತೀರ ಅಮ್ಮ ಬನ್ನಾಗ ಮಾತ. ಎಂಕ್ಲಿತ್ತೆ ಮುಲ್ಪ ಮಂಜೇಶ್ವರಡ್ ಉಲ್ಲ. ಅಮ್ಮಲ್ನ ಸುಷ್ಮಿನ್ಲ ಟೀಚರ್ನ್ಲ ಬುಡ್ದು ಎಂಕ್ಲಿತ್ತೆ ಇಲ್ಲ ಪೋವೊಂದುಲ್ಲ. ಅಂಚ ಎಂಕಲ್ನ ವೀಡಿಯೋಸ್ ಇಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ. ಅಡೆ ಮುಟ್ಟ ಬಾಯ್.